ಕರೆಕ್ಟ್ ತಯಾರಾವೊಂದುಲ್ಲೆರ್ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತ ಚಂದ್ರ ಕರೆಕ್ಟ್ ಉಲ್ಲ ಸೂರ್ಯ ಕರೆಕ್ಟ್ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಒಂದಿನ ನಂಬರ್ ಇರಲಿಲ್ಲ ಬಲ್ಲದ ಮುಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಇರಲು ಕರೆಕ್ಟ್ ತಯಾರಾವೊಂದುಲ್ಲೆರ್ ಕೊಳಕೆ ಇರುವತ್ತೂರು ಆನಂದಿರು ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತ ಎರಲನ್ ಗಿಡವೇರಿ ಬೊಮ್ರಾಮನಲ್ಲಿ ಒಂದಿ ಶೆಟ್ರಿ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಒಂದನೇ ನಂಬರ್ ಇರಲನ್ ಗಿಡವೇರಿ. ಬಿಡ್ತಾರೆ. ಕೊಳಕ್ಕೆ ಇರುವತ್ತೂರು ದಕ್ಲು ಚಂದ್ರ ಕರೆಟ್ ಸೂರ್ಯ ಕರೆಟ್ ವೇಣೂರು ಮೂಡುಕೋಡಿ ದಕ್ಲು ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ. ಸೂರ್ಯ ಕರೆತ ಸೂರ್ಯ ಕರೆತ ಸೂರ್ಯ ಕರೆತ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತ ಒಂದನೇ ನಂಬರ್ದಲ್ಲಿ 31ನೇ ವರ್ಷದ ವೇಣೂರು ಪರಮಡ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟದ ಬಲ್ಲದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ. ಚಂದ್ರ ಕರೆಟ್ ಬತ್ತಲ ಕೊಳಕಿರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ನರ್ಲಿಗೆ ಬಲ್ಲದ ಮಲ್ಲ ವಿಭಾಗದ ಇನ್ನಿದ ಕೂಟದ ಎರಡನೇ ಬಹುಮಾನ. 11.72 12.02 ಒಂದನೇ ಬಹುಮಾನದ ತೀರ್ಪುಡಿನ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಒಂದನೇ ನಂಬರ್ದಲ್ಲಿ ಗಿಡ ಏನಾರೆ ಬೊಮ್ರಾಣ ಬೈಲು ವಂದಿತ್ ಶೆಟ್ರಿ. ಎರಡನೇ ಬಹುಮಾನದ ತೀರ್ಪುಡಿ ನಾವು ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರ ಬಲ್ಲ ಮಲ್ಲರ ಗಿಡ ಏನಾರೆ ಕೊಳಕಿರುವತ್ತವರು ಆನಂದಿರು. ಹಲೋ ಅಡ್ಡಪಲದ ವಿಭಾಗದ